ಹಾಯ್ ಗಾಯ್ಸ್, ಮಾತೆಲ್ಲ ಒಂಚೂರು ಮಾತೆಲ್ಲ ಸೌಖ್ಯ ಅಂತದೆ, ಯಾನ ಸೌಖ್ಯ ಇಲ್ಲ. ಸೊ ಇನ್ನು ಯಾನು ದೇವಸ್ಥಾನಕ್ಕೆ ರೆಡಿ ಆದ್ ಕುಲ್ಲುದೆ. ಯಾನ್ ಬೊಕ್ಕ ನಮಗೆ ಪೋಪುನ ಆಯೆ ಮರ ನೀರಜಿಟ್ಟು ಬತ್ತನ ಅಂಚ ಎಂಕ್ಲ ಬತ್ತಂಡ ಒಂಜಿ ಸರ್ತಿ ಅನ್ನ ಟೆಂಪಲ್ ಪೋಪ. ಸೊ ಕರಿ ಸರ್ತಿ ಎಂಕ್ಲ ನೈಟ್ ಪೋತುನ ಐಡ್ದೊಕ್ಕ ಈ ಸರ್ತಿ ಡೇ ಪೋಂದಿಲ್ಲ. ಅಪಗ ಅಕ್ಕಲಿತ್ತಲ್ಲ, ಈ ಸರ್ತಿ ಯಾನ್ ಮಾತ್ರ ಇಪ್ಪುನ. ಸೊ ಒಂಚದು ಯಾನ್ ನಮಗೆ ಇತ್ತೆ ಪೋಪುನಕ್ಲು. ಇತ್ತೆ ಯಾನ್ ಪೋನಾಗ ಲಾಗನ ಕಂಟಿನ್ಯೂ ಅನ್ಪೆ. ಇತ್ತೇನು ಬಿದ್ದಾಡ್ವೆ ಪಕ್ಕ ಪಕ್ಕ ಬಿದ್ದಾಡ್ದಾತಂದ್ರೆ ಪತ್ತೊಂದು ಸಾದಿಟ್ಟು ಪೋನಾಗ ಪಾತಿರ್ವೆ. ಯಾನ್ ಈ ಜನ ಅಡಿಗೆ ರೀಚ್ ಆಗಿ ಬುಕ್ಕ ಪಾತಿರ್ವೆ. ಹೇ ಗಾಯ್ಸ್, ಎಂಕ್ಲ ಪೋಂದಿಲ್ಲ ಯಾನ್ ಬುಕ್ಕ ಮೆಗಿ ಆಯ್ದನಲ್ಲ ಕೊರೋನಾ ಪೋತುಜಿ ಅಂಚ ಮಾಸ್ಕ್ ಪಾಡೊಂದು ಸೇಫ್ಟಿ ಪೂರ ಅಂಚ. ಇತ್ತೆ ಪಿದಾಡ್ನಾತೆ ಗಂಟೆ ಇತ್ತೆ 11:45 ಆವೊಂದಿತ್ತುಂಡು. ಇತ್ತೆ ಕ್ಲೋಸ್ ಮಂತಿಪ್ಪೆರೆ ದಾದ ಅಂದಿತ್ತಿಜಿ. ಕ್ಲೋಸ್ ಮಂತಿತ್ತಂಡ ಸೀದಾ ಹುಡಿಗ್ ಆದಿಗ್ ಹೋಗುನ ಅಂಚ. ತುಕ ಇನಿ ಆಂಡ ರಡ್ಡ್ ಲಾಗ್ ಮನ್ಪುವೆ ಪಂಡ ಲೆಂದಿ ಆಪುನ ಬೊರ್ಚಿ ಪಂದ್. ಸೊ ಬೊಕ್ಕ ಯಾನ್ ಒಂಜಿ ಸರ್ತಿ ಬರ್ಡೇಗೆ ಹೊರ ಪೋದಿತ್ತೆ ಒಂಜಿ ತಿಕ್ಕುಗ ಅಡೆಗೊರ ಪೋಯಿ ಪಂದುಲ್ಲ. ತೂವೊಡು ದಾದ ಆಪುಂಡು. ಬೇಗ ಆಂಡ ಪೂರ ಅಡೆಗ್ಲ ಪೋದು ಒಂಚೂರು ದತ್ತದು ಬರ್ಪುನ ಅಂಚ. ದುಂಬುಡು ಆಪುಜಿ ಪೋಯೆರೆ, ನಡಪೆರೆಗ್. ಬೊಕ್ಕ ಯಾನ್ ಟೆಂಪಲ್ಗೆ ರೀಚ್ ಆಯಿ ಬೊಕ್ಕ ಒಬ್ಬ ಮಂಕಿ ಮಾರ್ರೆ. ಇಂದು ರೀಚ್ ಆಯಿ ಬೊಕ್ಕ ಲಾಗ್ನ ಕಂಟಿನ್ಯೂ ಮನ್ಪೆ. ತೂಂಡ ಮೊಬೈಲ್ ನೋಯ್ಕೊಂಡು ಒಂದೊಬ್ಬು ಅಂಚ. ಗೈಸ್, ನಮ್ಮ ರಿಟರ್ನ್ ಬರ್ತಾವ ಟೆಂಪಲ್ಗೆ. ಸೊ ಫಸ್ಟ್ ಆದಿಗೆ ಪೋಪ, ಒಕ್ಕಡಲ್ಲಿ ಕ್ಲೋಸ್ ಆಗಿತ್ತಲ್ಲ, ಪಿರ ರಿಟರ್ನ್ ಬರ್ತು ಬೋಡಕ. ಸೊ ಈಗ ಆದಿಗೆ ಪೋದು ಅಡ್ಬಕ್ಕ ಮಲ್ಲ ಟೆಂಪಲ್ಗೆ ಹೋಗಿ. ಗೈಸ್, ನಮ್ಮ ಆದಿ ಟೆಂಪಲ್ಗೆ ಬರ್ತಾ ನಾನು ಮಲ್ಲ ದೇವಸ್ಥಾನ ಪೋಪ. ಇನ್ನು ಭಯಂಕರ ರಶ್. ಅಂಚ ರಡ್ಡ ದಿಕ್ಕಡು ವನಸ್ ಜೊತೆ ಮಲ್ಲ ದೇವಸ್ಥಾನ ಪೋಪ. ಗೈಸ್, ಎಂಕಲ್ನ ನಲ್ಲ ಪಾರ್ಕ್ ಇಲ್ಲ. ಸೊ ಮಲ್ಲ ದೇವಸ್ಥಾನ ಪೋಡೈತಲ್ಲಿ ಪೂಜೆ ಪೂರ ಆತನಾಗ ಚೂರು ಲೇಟ್ ಆಪುಂಡತ, ಅಂಚ ಮುಲೆ ಕುಲೊಂದುನ ನಾನು ಚೂರು ಪಾರ್ಕ್ ಸುತ್ತುನ ಅಡ್ದಕ್ಕ ಪಿರ ಪೋಪುನ. ಎಡ್ದಕ್ಕ ಅಲ್ಲಿ ರಶ್ ಇತ್ತಿನ ವನಸ್ಸಕ್ಕೆ ಸೀದೆಡೆಗೆ ಅರ್ಪುನ. ಅಂಚ ಮಾತ ಕತೆ. ಪಾರ್ಕ್ ತೋಜೋಡ ಆನೆಯವರು ತೋಜಿಪದೆ ಆನ ತೋಜಿಪಕ. ಎಂಕ್ಲ ಮಲ್ಲ ದೇವಸ್ಥಾನ ಬತ್ತ ರಶ್ ದಾದ ಬಲ್ಲಿ. ಎಂಕ್ಲ ಪಿದ ದರ್ಶನ ತಗೊಂಡ ಸೀದಾ ಬತ್ತ. ಅಡ್ದಗಿತ್ತ ಎಂಕ್ಲ ಪಿದ ಒಂದ ಪಂಡ ದೇವಸ್ಥಾನದ ಹೊರಾಂಗಣ ಅಂತ ಪನ್ಪೆರತ, ಆ ಸೈಡ್ ಫುಲ್ ಒಂದಾಯ್ತು. ಮಸ್ತ್ ಪಂಡ ಮಸ್ತ್ ರಶ್ ಉಂಡು. ಇನ್ನು ಸಂಡೆ ಅಲ್ಲದ, ಓಟು ಪೂರ ಮುಗೀತು ಆಯ್ತು ಬರ್ತನದಿತ್ತು, ರಶ್ ಉಂಟು. ಗೈಸ್, ಇತ್ತೆ ನಮ್ಮ ಬಸ್ ಸ್ಟ್ಯಾಂಡ್ ಪೋಂದಿಲ್ಲ. ಒಂದು ನೀರ್ದ ಬಾಟ್ಲಿ ಹೌದು ದುಂಬುಡು ದಾಲ ಬಲ್ಲಿ. ಅಲ್ಪ ಕುಲ್ಲುಗ ಬಂದು ಒಂಚೂರು ಬಸ್ ಸ್ಟ್ಯಾಂಡ್ ಇಡಲ್ಲ ನೀರು ಬರ್ದು ಒಂಚೂರು ಕುಲ್ಲುಡು ಹಿಡಿದಕ್ಕ ಸೀದ ಪೋಪುನ. ಆಪುಜಿ ಗೈಸ್, ರಡ್ಡು ತಿಕ್ಕಡೆ ವನಸ್ಕೊರೊಂದಿತ್ತೆರ್ ಆಂಡ್ಲ ರಶ್. ಮೂಲು ಮೇಯ್ನ್ ಹಾಲ್ ಉಂಡತ, ಅಲ್ಪ ಬೋ ದೇವರೇ, ಇಂಚಿನ ಕ್ಯೂ ದೇವರೇ. ರೋಡ್ ಹಿಡ್ದೇ ಇತ್ತು ಕ್ಯೂ. ಸೀದಾ ಪೋಯ ಅಂತ್ಲ ಇಲ್ಲ ವನಸಾಂಡ್. ಇತ್ತೆ ಕಾತು ಇಪ್ಪುನಗ್ಲೆಗ್ಲ ಪಂಡ ಇತ್ತೆ ಮೇಯ್ನ್ ಹಾಲ್ ಇಪ್ಪುನಗ್ಲೆಗ್ ನನ್ನ ವನಸಾತು ಅಂದ ಅನ್ನ ರಪ್ಪಾಂಡ್. ಬಟ್ ನಮಕ್ ಏಪಲ್ದ ಎಲ್ಲಕ್ಕ ವನಸ್ಸು ತಿಕ್ಕುಜಿ. ಫುಲ್ಲುದು ಮತ್ತು ವನಸ್ಸು ಮನ್ಪೆರೆಗ್ ಆಪುಜಿ ಅಂದತ್ತೆ. ಇಂತ ಒಂದೇ ವನಸ್ಸು ಮನ್ಪೊಡು. ಬಟ್ ಬೇಗ ಆಂಡ್ ದೊಂಬುಡು ಆಪುಜಿ. ಓಕೆ ಗೈಸ್, ಎಂಕ್ಲ ಬಸ್ ಸ್ಟ್ಯಾಂಡ್ ರೀಚ್ ಆಯ. ಗೈಸ್, ನಮ್ಮ ಇತ್ತೆ ಬಿಲದ್ವಾರ ಗುಹೆ ಪನ್ಪುನ ಒಂಜಿ ಪ್ಲೇಸ್ ಪೋಂದುಲ್ಲ ಯಾನ್ ಬೊಕ ಮೆಗ್ಗಿ. ಯಾನ್ ಅಪ್ಪಗನೇನ ಬರ್ಡೇದ ವೀಡಿಯೋ ಪಾಡ್ದೆ, ನೆಕ್ಸ್ಟ್ ಟೈಮ್ ಬರ್ಪೆಂದ್ಲ ಬಂದಿತ್ತೆ. ಸೊ ಇತ್ತೆ ಪೋವೊಂದುಲ್ಲ. ತೂಕ, ಒಂದು ಏತ್ ಮತ್ತು ಪೋಯರ ಆಪುಂಡು ಗೊತ್ತುಜಿ ಪಂಡ ಉಲಾಯಿ ಪೋಯರ ಪೋಟಿಗೆಲ್ಲ ಆಪುಂಡು ಪಂಡ ಕತ್ತಲೆ ಕತ್ತಲೆ ಪೋತ ಗೇಟ್ ಓಪನ್ ಉಂಡ ಇಜ್ಜಂದೆ ಗೊತ್ತುಜಿ ಪೋತುದು ಗೊತ್ತಾವು ತೂಕ ಇತ್ತೆ ಒಂಜಿ ಜನ ಬರ್ತಾ ಅಂತೀರು ಪಂಡ ಮದ್ಮೆ ಪೋಯಿನಾಗ್ಲು ತಿಕ್ಕುವ ಬಂದಿರು ಅಂಚ ಅದ್ರಲ್ಲಿ ತಿಕ್ಕಂಡ ಅಕ್ಲೆಲ್ಲ ತೋಪೆ ಅಂಚ ಅಂಚೈತೆ ಓ ಒಂದಿಲ್ಲ ಎತ್ತಿ ಬುಕ್ಕ ಯಾನ ವ್ಲಾಗ್ನ ಕಂಟಿನ್ಯೂ ಮಾಡ್ತೆ. ಗೈಸ್, ನಮ್ಮ ಎತ್ತಿ ಆಯ್ತು. ಗೈಸ್, ಯಾನ್ ಅಪಗನೆ ಬಂದಿತ್ತೆ. ಸೊ ಒಂದು ಕಾಶಿಗೆ ಪೋಪುನ ರೂಟ್ ಬಂದು ನೆಕ್ ಮಸ್ತ್ ಇತಿಹಾಸ ಉಂಡು. ಬೊಕ್ಕ ಅದಾದ ಪುರಾಣ ಮತ್ತು ಉಂಡು. ಅವು ಎಂಕ್ಲ ಅದು ಕರೆಕ್ಟ್ ಅದು ಗೊತ್ತಿಜಿ. ಅಪಗ ಒಂಚೂರು ಬಂದೆ ಬೊಕ್ಕ ಅವು ಯೂಟ್ಯೂಬ್ ಬುಕ್ಕ ನೆಟ್ ತಿಕ್ಕೊಂಡು. ಎಂಕ್ ಒಲಾಂಡ ಲಾಗಲ್ ಎಂದಿ ಆಯ್ಜಂಡ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಏನು ಕೊರ್ಪೆ ಒಂದತ್ತ ಬಗ್ಗೆ ತುಳುಡು ಇಜ್ಜಂಡ ಲೆಂದಿ ಆದಿತ್ತಂಡ ಅವ ಆಡೆ ಎಡೆಗೆ ಉಂಟವೆ. ಸೊ ಎಂಕ್ ಒಂಜಿ ಐನಾಜಿ ಸ್ಟೆಪ್ ಪೋದು ಬರ್ಪ. ಪಂಡ ಅವು ಒಂದು ಕಾಶಿಗೆ ಪೋಪುನ ರೂಟ್ ಉಂಡು ಪನ್ಪೆರ್. ಅಂದ್ರೆ ರಡ್ಡ್ ರೂಟ್ ಉಂಡುಗೆ. ಅವು ಕೆಲವೊಂಜಿ ಪುಸ್ತಕ ಮಾತ ಉಂಡು. ಸೊ ಐಟ್ ಇತ್ತಿನ ಪ್ರಕಾರ ರಡ್ಡ್ ರೂಟ್ ಉಂಡುಗೆ. ಒಂಜಿ ಕಾಶಿಗೆ ಪೋಪುನ, ಒಂಜಿ ಒಟ್ಟಿಗೆ ಇಡೆಗೆ ಪೋಪುನ, ಪಾರ್ಕ್ ಬರ್ಪುನ ತಿಕ್ಕೊಡು ಮೇ ಬಿ. ಸೊ ಕಾಶಿಗೆ ಪೋಪುನ ರೂಟು ಭಯಂಕರ ಆಗದ ಬಂಗ ಉಂಡುಗೆ. ಪಂಡ ಇಟ್ಟು ದೆವಳೊಂದು ಪರತೊಂದು ಮಾತ ಪೋಡುಗೆ. ಸೊ ಅಂಚಾದ್ ಐನ ದಾದ ಕ್ಲೋಸ್ ಮಂತದೇರು ದೈ ಪಂಡ ಐನ ಉಲಾಯಿ ಪೋಂಡ ದಾದ ದಾದ ಮತ್ತೆ ಸೇರೊಂದಿಪ್ಪುಂಡತ. ಸೊ ಅಂಚಾದ್ ಸೊ ಯಾನ್ ಪೋದು ಬರ್ಪೆ. ತುಕ ಅರ್ಧ ಮುಟ್ಟ ಪೋಪೆ, ಸ್ಟೆಪ್ ಮುಗಿಪು ನಡು ಮುಟ್ಟ ಮಿಗಿಲಲ್ಲಿ. ಇಡೆ ಮುಟ್ಟ ಅಕ್ಕನಗ್ಲು ಪೋತಿರ್ಗೆ ಅಪಗ ಪೋಯಿ ನಮ್ಮ ಅಲ್ಲ ಒಂದು ಪೋಯ್ ಪೋಯ್. ಹ್ಞೂ, ಪೊಡಿಗೆ ಗೈಸ್, ಮೇ ಬಿ ಒವ್ವೆ ಆದಿಪ್ಪೊಡು ಪೋಡೈನ ಒಂದು ರೂಟ್ ತುಲೆ ಅಂಚುಂಡು. ಇಂಚಿ ಪೋಂಡ ಒಂದು ಪಾರ್ಕ್ಗೆ ಸೇರುಂಡು ಈ ರೂಟ್. ಸೊ ಈ ರೂಟ್ ಉಂಡತ, ಅಂದು ಮೇ ಬಿ ಕಾಶಿಗೆ ಪೋಪುನ ರೂಟ್ ಆದಿಪ್ಪು. ಸೊ ನಮ್ಮ ಪುಣ್ಯವಂತೆರತ್ತೆ ಅಂಚಾದ್ ದುಂಬುದಕ್ಲು ಮತ್ತ ಪೋತ್ವೆರದನ್ನ ನಮಕ್ ಪೋಪುನ ಭಾಗ್ಯಲಿಜ್ಜಿ. ಪೋಯರಗ್ಲ ಸುಮಾರು ದೂರ ಇಪ್ಪು ಅತ. ಪೋಯರಗ ಆಪುಂಡು. ಅವು ಕ್ಲೋಸ್ ಮಂತುದೆರ್ಗೆ ಇತ್ತೆ ತುಲೆ. ಅವು ಕಲ್ಲು ಮಾತ ಮುಚ್ಚಿರ್ತೀರು. ತೋಜುಂಡು ಇಜ್ಜಂದ್ ಗೊತ್ತುಜಿ. ದಾದನ ಮಾತ ಪಾಡ್ದಿರ್ಕ ಆಂಡ್ಲ ಮುಲ್ಪಲ ರ್ಯಾಪರ್ ಮಾತ ಪಾಡ್ನೆ ಬಿಡ್ಪುಜಿರ್ ತುಲೆ. ಅಲ್ಪ ಒಂಜಿ ಮೂರ್ತಿ ಉಂಡು. ಬುಡ್ಚಿ ಬುಡ್ಚಿ, ಕುಸಲತ್ತು ಮರಯ. ಇಡೆ ಮತ್ತೆ ಕೆಲವುದಕ್ಲು ಪೋಪಿರು ಇನ್ನುಲ್ಲ. ಈ ಮರಿಯಾಳಡ್ ಮತ್ತೆ ನೀರು ಮತ್ತೆ ಪುಂಡು ಉಂದೆ ತುಲೈ. ಗೈಸ್, ಎಂಕ್ಲೆಗ್ ಐತಲೈ ಪೋಯರಾತ್ ದಮ್ಮಿಜ್ಜಿ. ಸೊ ಪಾರ್ಕ್ದ ಪೋಪುನ ಸಾಧ್ಯತೆ ಇಲ್ಲ. ಪೋಯರ ಎಂಕ್ಲೆಗ್ ಪೋಡಿಗೆ ಆಪುಂಡು. ಪಂಡ ಕತ್ತಲೆ ಉಂಡು, ಒಂಚೂರು ಪೋಡಿಗೆ ಪೋಡಿಗೆ ಆಪುಂಡು. ಸೊ ಅಂಚಿದ ಸಾದಿ ಬಂದ್ ಮಂತುದೆರ್ ಪೂರ. ಅಂಚ ಗೈಸ್ ಆತ ಒಂಜೊಂಜಿ ವಿಚಿತ್ರತ. ಅಪಗ ದಾಲ ಟೆಕ್ನಿಕ್ ಪಂಡ ಟೆಕ್ನಿಕಲ್ ದಾಲ ಇಜ್ಜಂದಿನ ಟೈಮ್ ಇಡ್ಲ ದಾದ ಗುಹೆನ್ ಪೂರ ಕೆತ್ತುದೆರತ ಈತ ಶೋಕ್ ಮಂತುದು ಇಂದಾಪುಂಡು. ಕೆಲವೊಂಜಿ ದೇವಸ್ಥಾನ ದಿಪ್ಪು ಎಂಚಿನ ಮಾತ ತೂನಗ ಒಂಥರ ಅಪಗದಕ್ಲ ಮಂಡೆ ಎಂಚ ಉಂದಾಪುಂಡು ಆತ. ಒಂದು ನಿಮಿಷ ಗೈಸ್, ಕಾಲ್ ಬರೋದು. ಓಕೆ ಗೈಸ್, ನಮ್ಮ ಪೋಯಿನನ ಏರಲ್ನ ಬರ್ಪುನಗ್ಲಿತ್ತನ ಬಲ್ಲೆ ಇದೆಗ್. ಸೊ ಪ್ಲೇಸ್ ಎಡ್ಡೆ ಉಂಡು. ಪಂಡ ಮಸ್ತ್ ಕೆಲವು ಜನ ಕ್ಲಿಪ್ಪೆರ್. ಪಂಡ ಧೈರ್ಯ ಮಂತದ್ದು ಐನುಲೈ ಮತ್ತೆ ಪೋಪುನ ಪಂಡ ಯಾನ್ ಒಂಜಿ ಯೂಟ್ಯೂಬ್ ವೀಡಿಯೋ ತೂತೆ. ಮೂಲೆ ಪೋತು ಸೀದಾ ಪಾರ್ಕ್ದಲ್ಲೇ ಪೋಪುನ. ಅಂಚ ಅಂಚಿನ ಏರು ಗಡ್ಸ್ ಇಪ್ಪುಂಡತ. ಅಂಚಿನಗ್ಲು ಬರಿಯರ ಮನಸ್ಸಿತ್ತಲ ಬಲೆ. ಅವ ಬತ್ತದವರ ತೂದು ಪೋಲಿ ಬರಂದಿನಕ್ಲು ಆಲ್ಮೋಸ್ಟ್ ಬದಿದ್ದೇರು. ಕೆಲವದಕ್ಲಿಗ್ ದೈ ಎಂದು ಪೋಡಿಗೆ ಪನ್ಪುನ ಸಂತಾನ ಇಪ್ಪುಜಿ. ಸೊ ಅಂಚಿನಗ್ಲು ಮತ್ತೆ ಬತ್ತದ ವಿಸಿಟ್ ಮಂತು ಪೋಲಿ. ಅಂಚ ಎಂಕ್ಲೆ ಪೋಡ್ತಾ ಪೋಡ್ತಾ ಉಂಡ ಎಲ್ಲ ಜ್ವರನೇ ಬರುವ ಅಂದ್. ಅಲ್ಲಿ ಬಾವಲಿ ಮತ್ತು ರಾವೊಂದಿತ್ತನೆ ಯಾನ್ ಒಂಜಿ ವೀಡಿಯೋಡು ತೂತೆ. ಅದಕ್ಕೆ ಇನ್ನು ಹಿಸ್ಟ್ರಿ ಮತ್ತು ಭಯಂಕರ ಉಂಡು. ವಾಸುಕಿ ಸರ್ಪದವ ಅದನ್ನ ಮತ್ತು ಉಂಡು. ಸೊ ಅಂಚ ಐಡ್ದಕ್ಕ ಇಡೆ ಟೆಂಪಲ್ ಬತ್ತಂಡ ಮುಲ್ಪ ಟೆಂಪಲ್ದಾಗ ಇಟ್ಟ ಅಂದು ಮತ್ತು ಉಂಡದು ಅದು ಅಂಗಡಿ ಐಟ್ ಮತ್ತು ಒಂದೆತ್ತ ಪುಸ್ತಕ ಮತ್ತು ಇಪ್ಪು ಪನ್ನೆರ ಆಪುಜಿ. ಅಪಾಗ ಇತ್ತು ಯಾನ್ ಆಪೆದಿಲ್ಲಡು ಒಂಜಿ ಪುಸ್ತಕ ಓದಿತ್ತೆ. ಸೊ ಅಂಚ. ಓಕೆ ಗೈಸ್, ಮನಸ್ಸಿತ್ತನ ಬಲ್ಲೆ ನಮ ನಾನು ಸೀದಾ ಇಲ್ಲಗ್ ಪೋಪುನ. ಸೊ ನನ್ನ ಇಲ್ಲಡ್ ವ್ಲಾಗ್ ಕಂಟಿನ್ಯೂ ಮಂತರಾಂಡ ಕಂಟಿನ್ಯೂ ಮನ್ಪೆ.